ಈತನಿಂಗನೆ ದುಬೈ ಬಹ್ರೇನ್ ಪ್ರೀಮಿಯರ್ ಶೋಲೆನ್ ನಡಪಾದ ಜನಕ್ಲಿನ ಎಡ್ಡೆ ಅಭಿಪ್ರಾಯ ಮೆಚ್ಚುಗೆನ್ ಪಡೆಯಿನ ಪುಳಿಮುಂಚಿ ತುಳು ಚಲನಚಿತ್ರ ಅಕ್ಟೋಬರ್ 27 ತಾರೀಕಿಗೆ ಶುಕ್ರವಾರ ಕರಾವಳಿ ಡೋರ್ಮೆ ಚಿತ್ರಮಂದಿರ ಮಲ್ಟಿಪ್ಲೆಕ್ಸ್ ಲೆಡ್ ಬಿಡುಗಡೆ ಆವೊಂದುಂಡು ಪಂಡದು ಚಿತ್ರದ ನಿರ್ದೇಶಕರು ತ್ರಿಶೂಲ್ ಶೆಟ್ಟಿ ಸುದ್ದಿಗೋಷ್ಠಿಡ್ ತೆರಿಪಾದಿರು. ಬಾಲಕೃಷ್ಣ ಜಾತ್ರಾ ಬಟ್ ಮಾತಾ ಪಿದಾಯ ದೇಶಡ್ ಬಾರಿ ಶೋಕದ ರೆಸ್ಪಾನ್ಸ್ ಸಿಕ್ಕದುಂಡು ಪುಳಿಮುಂಚಿನ ಈತ ಶೋಕಡ್ ಎತ್ಕೊಂಡರು ದುಬೈ ಪೋದು ಶೋ ಮಲ್ಪರ ಆಪುಂಡ ಪನ್ಪುನ ಪೋಡಿಗೆ ಟೈಮ್ಡು ಟೋಟಲ್ 14 ಶೋ ಆತುಂಡು ಕೆನಡಾ ಓಮಾನ್ ಮಾತುಕತೆ ಸೇರ್ದು ದುಬೈ ಶಾರ್ಜಾ ಅಬುದಾಬಿ ಬ್ಯಾರಿನ್ ಮಾತ ಸೇರ್ದು ಅಂಚದು ಬಾರಿ ಶೋಕುಡ್ ರೆಸ್ಪಾನ್ಸ್ ಸಿಕ್ಕದುಂಡು. ಸೊ ಅಂಚಿತ್ತಿನ ಮೋಕೆ ಅಂಚಿತ್ತಿನ ರೆಸ್ಪಾನ್ಸ್ ಊರುಡ್ಲ ತಿಕ್ಕೊಂಡು ಕಾತೊಂದುಲ್ಲ ಪ್ರಚಾರ ಒಂಚೂರು ಯಾನು ಈ ದಸರಾದ ಹಾಡ ಹಿಡಿತೇನೆ ಆಗ್ತಿತ್ತು ಪ್ರಚಾರ ಮಲ್ತುಂಡಲ್ಲ ಅವ್ರು ಈಚೆ ಆಪುಜಿ ಬಂದ್ಪುನ ಫೋಕಸ್ಡ್ ದಸರಾ ಐದೊಕ್ಕ ಜಾಸ್ತಿ ಪ್ರಚಾರ ಮಲ್ಪಂದು ಫೋಕಸ್ ಮಲ್ತಿದೆ ಅದೇ ಥ್ಯಾಂಕ್ ಯು. ಅದರ್ವೈಸ್ ಆಗುಂಡು ಉಡುಪಿ ಮೇನ್ ಥಿಯೇಟರ್ ಕಲ್ಪನಾ 3 ರೂಪವಾಣಿ ಮಾತ ರಿಲೀಸ್ ಆಗುಂಡು ಐಟವೇ ಅಮರೀಶ್ ಇಜ್ಜನ್ ಪನ್ಪನೇ ಎಂಕ್ಲಿಗೆ ಮೂಡುಬಿದ್ರಿ ಸಕ್ಲೇಶಂದ ಜನಕ್ಲಿಗೆ ರೀಚ್ ಮಲ್ಪರ ಅಂದಿಜ್ ಪನ್ನೆ ಬೇಜಾರಿ ಸರ್ ಬೊಕ್ಕ ಮಾತ ಇನ್ನು ಬುಕ್ ಮೈ ಶೋಟ್ ಸ್ಕ್ರೀನಿಂಗ್ ಓಪನ್ ಆತನು ಬುಕ್ ಮಲ್ಪಲಿ ಬಾಲನ ಪಂಡೇರು ಫಸ್ಟ್ ಟೈಮ್ ತುಳುಕು ಒಂಜಿ ವಾರ ದುಮ್ಮನಿಕ್ ಪದ್ರಾಡು ಶೋ ಕೊರೊಂದಿಲ್ಲ ಪಂಡೇರು. ಥ್ಯಾಂಕ್ ಯು ಸೋ ಮಚ್ ಬಿಗ್ ಸಿನಿಮಾದಾಗ್ಲಿಗೆ ಆತೆ ಮಾತಾಡಲ ಪಿಕ್ಚರ್ ತೂಲೆ ಎಡ್ ಪ್ರಾಡಕ್ಟ್ ಮಲ್ದ ಒಂಜಿ 2 ಗಂಟೆಗೊಂದು ಗಮ್ಮತ್ತು ರಿಲ್ಯಾಕ್ಸ್ ಆದ ಪೋಲಂದು ಎನ್ಕೇನು ತುಳುವೆರು ಚಿತ್ರಂ ತೂದು ತಂಕ್ಲಿನ ಗೆಂದಾವಡು ಸುರತ ಮೂಜುವಾರದ ಉಲೈ ಚಿತ್ರಂ ತೂಯಿನಕ್ಲೆಗ್ ಅದೃಷ್ಟ ವಿಜೇತರಿಗೆ 2,87,000 ರೂಪಾಯಿ ಮೌಲ್ಯದ ಸುಜುಕಿ ಜಿಕ್ಸರ್ ಬೈಕ್ನು ಗೆಂದುನ ಅವಕಾಶಲ ಉಂಡು ಪಂಡ ತೆರಿಪಾಯಿನ ತ್ರಿಶೂಲ್ ಶೆಟ್ಟಿ ಚಿತ್ರನ ಗೆಂದಾವಲಕ ತುಳು ಚಿತ್ರ ಪ್ರೇಮಿರಡಕ್ಕೆ ಏನುಂಡಿರು ಅಂಚನೆ ಎಂಕ್ಲೀಸ ಒಂಜಿ ಪ್ರಚಾರದೊಟ್ಟು ಒಂಜಿ ತೂಪುನ ಪ್ರೇಕ್ಷಕರಿಗೆ ಪಿಕ್ಚರ್ ದಾರ್ತಿಕ್ಕೊಂಡು ಪಿಕ್ಚರ್ ತುನ ದಾರ್ತಿಕ್ಕೊಂಡು ಉಪ್ಪುಂಡು. ಸೊ ತೆಲಿಕಿದ ಒಟ್ಟುಗು ಪಿಕ್ಚರ್ ತೂನಾಗ ಎಂಕ್ಲೀಸ ಒಂಜಿ ಅನಗ ಶೋರೂಮ್ ಶರ್ಬತ್ ಕಟ್ಟದಾಗಲ ಒಂಜಿ ಬೈಕ್ ಸ್ಪಾನ್ಸರ್ ಮಲ್ದೇರು. ಸೊ 2 ಲಕ್ಷದ ಜಿಕ್ಸರ್ ಬೈಕ್ ಎಂಕಲೊಂಜಿ ಟಿಕೆಟ್ ದೊಟ್ಟುಗು ಕಂಡೆ ಮಲ್ತೊಂದಿಲ್ಲ 3 ವೀಕ್ಸ್ ಉಲೈ ಮೂವಿ ತೂಯಿನಗ್ಲಿಗೆ ಆ ಜಿಕ್ಸರ್ ಬೈಕ್ನು ಎಂಕಲೊಂಜಿ ಕೂಪನ್ ತೆತ್ತದು ಫುಲ್ ಮಾತ 12 ಸೆಂಟ್ ಮಾತ ಸೇರ್ದು ಎಂಕ್ಲ ಲಾಂಚ್ ತೆತ್ತದು 25 ಡೇಸ್ಗೆ ಆ ಬೈಕಿನ ಎಂಕಲು ಏರ್ ಪಿಕ್ಚರ್ ತೂದು ವಿನ್ನರ್ ಆಪೇರು ಆ ಒಂಜಿ ಕಾಂಟೆಂಟ್ ದೀತ. ಸೊ ಪಿಕ್ಚರ್ ತೂದು ಜಿಕ್ಸರ್ ಗೆಂದಿಲೆ ನಲ್ಲಿ ನಾನು ಪ್ರತಿಯೊಂದು ಪತ್ರಿಕೆ ಬೊಕ್ಕ ಮಾಧ್ಯಮ ರಿಕ್ವೆಸ್ಟ್ ಮಲ್ಪೆ ಸಪೋರ್ಟ್ ಮಲ್ಪಲೆ ಬ್ಲೆಸ್ಸಿಂಗ್ ಮಲ್ಪಲೆ ಓಲಾಣ ಗೊತ್ತಿದ್ದಂದೆ ತಪ್ಪಾಯ್ತಂಡ ಏನಾಡಿದ ಮಾಪ್ಕೇನ್ವೆ ನಿಗ್ಲು ಹೆಂಗೆ ಸಪೋರ್ಟ್ ಮಲ್ತಾನೆ ಮಾತ್ರ ಹೆಂಗೆ ಜನಕ್ಕೂ ರೀಚ್ ಆಯ್ರ ಹಾಕೊಂಡು ಸೈಕಾದು ನಾನು ತರ ತಗ್ಗ ಬೇರೆ ಬಗ್ಗೇನು ಒಂಜಿ ಸಪೋರ್ಟ್ ಮಲ್ಪೆ ಆಯ್ತು. ಥ್ಯಾಂಕ್ ಯು ಬೊಕ್ಕ ಅಂಚನೆ ಬಾಲಣ್ಣ ಸರ್ಗೆ ಏನು ಹೊಡಲಿ ಥ್ಯಾಂಕ್ ಯು ಸರ್ ಇನ್ನೀತೊಂದಿದೆ ಅಂಚನೆ ಯಾನು ಮುಲ್ತುರ್ದು ದುಬೈ ಪೋನಾಗ ಯಾನಿನ್ನ ಏನನ್ನು ಏರ್ ಮಾರೆ ಯಾನ್ 2 ರಿಕ್ವೆಸ್ಟ್ ಮಾಡಿ 2 ಪಾತ್ರ ಬಟ್ ಒಂಜಿ ಕ್ರಿಕೆಟಿಂಗ್ ಗೊಬ್ಬುನಾಗಲಾಡೆ ಪೋನಾಗ ತೋರಸ ಎಂಕಲಿನ ಇಂಟರ್ವ್ಯೂ ತೂತ ಎಂಕಲ್ ಜಯಕಿನ ಇಂಟರ್ವ್ಯೂ ತೂತ ಪಂಡೇರು ಎಂಕಪ್ಪ ಓಲೊಂಜಿ ಪ್ರಕಾಶ್ ಪಾಂಡೆ ಸರ್ ಏನೋ ಒಂಜಿ ದುಬೈಗೆ ಎತ್ತೈನೇಕ್ ಏನ ಸ್ಪೆಷಲ್ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಫಸ್ಟ್ ಏನೋ ಒಂಜಿ ಪರಿಚಯ ಮಾಡ್ತಾ ಓರ್ನೇಕ್ ಥ್ಯಾಂಕ್ ಯು ಸೋ ಮಚ್. ಚಿತ್ರಡು ನಾಯಕ ನಟೆಯಾದ ಅಭಿನಯ ಮಲ್ತಿನ ವಿನೋದ್ ಕುಮಾರ್ ಪಾತೆರೊಂದು ತುಳು ಚಿತ್ರಡು ಪ್ರೇಕ್ಷಕರು ದಾದಪೂರ ಅಪೇಕ್ಷೆ ಮಲ್ಪೇರು ಅವೇನು ಮಾತಾ ಕೊರ್ತಾ ಎಡ್ಡ ಕತೆ ಉಂಡು ಕಾಮಿಡಿ ಉಂಡು ತುಳು ಚಿತ್ರರಂಗದ ಹೆಚ್ಚಿನ ಮಲ್ಲ ಕಲಾವಿದರು ಚಿತ್ರಡು ಉಳ್ಳೇರು ಪ್ರೀಮಿಯರ್ ಶೋಡು ಚಿತ್ರ ತೂಯಿನಕ್ಲು ಚಿತ್ರದ ಬಗ್ಗೆ ಎಡ್ಡ ಅಭಿಪ್ರಾಯನ ವ್ಯಕ್ತಪಡಿಸಾದರು. ಮುಖ್ಯವಾದ ಇತ್ತೆ ಊರುಡು ಅಕ್ಟೋಬರ್ 27 ತಾರೀಕಿಗೆ ಬಿಡುಗಡೆ ಆವೊಂದುಂಡು ತುಳುವೆರು ಎಂಕ್ಲೆನ್ ಸಪೋರ್ಟ್ ಮಲ್ಪೊಡು ಚಿತ್ರನ ಗೆಂದಾವಡು ಪಣದು ವಿನೀತ್ ಕುಮಾರ್ ತೆರಿಪಾಯರು. ನಮ್ಮ ಒಂಜಿ ರೌಂಡ್ ಪಿದೈ ಪೋದು ಬತ್ತಾವು ಏಪಲ ಒಂಜಿ ವಾಡಿಕೆ ಉಂಡು ತುಳು ಪಿಕ್ಚರ್ ಸುರುಟು ಕುಡ್ಲಡ್ ರಿಲೀಸ್ ಆಪುಜಿ ಫಸ್ಟ್ ಪ್ರೀಮಿಯರ್ ಪೂರ ಪಿದೈ ಊರುಡು ಹಾಪಿನಿ ಬೊಕ್ಕ ಅಲ್ಪದ ದಾದ ರಿಸಲ್ಟ್ ಬರ್ಪುಂಡ ಅವು ಮುಲ್ಪದ ಜನಕ್ಲೆಗೆ ಎತ್ತದು ಬೊಕ್ಕ ಪಿಕ್ಚರ್ ತೂಪಿನಂದು ಕ್ರಮ ಅಂಚ ಅದು ಯಾನ್ ಸಮತಾ ಮೇನ್ ತ್ರಿಶೂಲ್ ಶೆಟ್ಟಿ ಡೈರೆಕ್ಟರ್ ಬೊಕ್ಕ ಅದ್ವಿಕಾ ಶೆಟ್ಟಿ ಎಂಕುಲು ಪ್ರಯಾಣ ಮಲ್ತದಿತ್ತ ಮುಂಬೈಗೆ ಪೋಯ ಐಡ್ದಕ್ಕ ದುಬೈ ಪೋಯ ಐಡ್ದಕ್ಕ ಬ್ಯಾರಿನ್ ಪೋಯ ಎಂಕ್ಲೆಗ್ ತಿಕ್ಕಿನ ರಿಸಲ್ಟ್ ಯಾನ್ ನಿಕ್ಲೆದೂರು ಪಂಡ್ರೆ ಇಷ್ಟ ಮಲ್ಪ ದಾಯಿಗನ್ ಮನ ನಮ್ಮನೆ ನಮ್ಮ ಏತು ಪಂಡಲ ನಮ್ಮ ಪ್ರಾಡಕ್ಟ್ ಅವು ನಮ್ಮ ಪುಗರಂದು ಎಪ್ಪುವ ಸಂಚಾರ ಎಂಕುಲು ಮುಂಬೈಡ್ ತಿಕ್ಕಿನ ರಿವ್ಯೂ ಪ್ರಕಾರದ ಅದನ್ನು ಬಂದಾಗ 2 ಗಂಟೆ FTP ಬಂಡೆ ಬಂಡ ಫುಲ್ ಟೈಮ್ ಪಾಸ್ ಸಿನಿಮಾ ಅನ್ಬಂಡು. ಸೊ 2 ಗಂಟೆ ಎಂಚ ಸಿನಿಮಾ ಪೋಪುಣು ಬಂದ್ಪುಣ ಒಂಜಿ ಗೊತ್ತಾಪುಜಿ ಬಾರಿ ಗಮ್ಮತ್ತಡೆ ಪೋಪುಣು ಒಂದು ಆಡಿಯನ್ಸ್ ಬಂಡೇರು ಐಡ್ದೊಕ್ಕ ದುಬೈಡ್ ಲಂಚನೆ ಅಲ್ಪದ ದಿಗ್ಗಜೇರು ಕಲಾ ಪೋಷಕರು ಏರು ಸಪೋರ್ಟ್ ಮಲ್ಪೇರ.
ಸೊ ಅಕ್ಲೆ ಮಾತೆರೆಗ್ಲ ಖುಷಿ ಆಯ್ತು ನಕ್ಲು ಆಶೀರ್ವಾದ ಮಲ್ದೇರು. ಸೊ ಮಸ್ತ್ ಜನ ಊರುಡು ಬನ್ನೊಂದುಲ್ಲೇರು ಪುಳಿಮುಂಚಿ ಕೊಡಕೆನೆ ಉಂಡು ಪುಳಿಮುಂಚಿ ಮಿತ್ತು ಬೂರ್ನ ಪೂರ ಲಕ್ಷಣಲ್ ಉಂಡು ಅಂತ ಬಂದ ಅಂಚನೆ ಭಾರಿನ ಪೋನಾಗಲ್ಲ ಅಂಚನೆ ಬಂಡೇರು. ಸೊ ಚಿತ್ರದ ಹೈಲೈಟ್ ಪನ್ಪುನುಂದಾನಾಗ ನಮ್ಮ ದಾದ ದಿಗ್ಗಜರು ಉಲ್ಲೇರ. ಸೊ ಅಕಲ್ನ ಕಾಮಿಡಿ ವರ್ಕ್ ಆತನ್ ಜನಕ್ಲಿಗೆ. ಸೊ ಐತ ಒಟ್ಟುಗು ಸಾಯಿ ಕೃಷ್ಣ ಸರ್ ನೆಡ್ಡೆ ಅಪ್ರಿಷಿಯೇಟ್ ಮಲ್ತೇರು ಅರ್ನ ಡೈಲಾಗ್ಗೆ. ಆ್ಯಂಡ್ ಸ್ವರಾಜ್ ಶೆಟ್ಟಿನ ಬಾರಿ ಪುಗರಿಯರ್ ಐಟ್ ವಿಲನ್ ಅದು ಟ್ರೈಲರ್ ತೂದಿತ್ತು ನನ್ನ ನಿಕ್ಲೆ ಗೊತ್ತಾಗ್ಬಿಡು. ಐತ ಒಟ್ಟುಗು ರಾಹುಲ್ನ ಬೊಕ ಎನ್ನ ಕಾಂಬಿನೇಷನ್ ದಾದ ಉಂಡ ರಾಜ್ ಸೌಂಡ್ ಸಾಯಿ ಬೊಕ ನೆಕ್ಸ್ಟ್ ವಿನೀತ್ನ ಬೊಕ ರಾಹುಲ್ನ ಸಿನಿಮಾ ಎಂಚೊಪ್ಪುನು ತ್ರಿಶೂಲನ್ನ ಕೈಟಿತ್ತು ಎಂಕುಲು 2 ಜನ ಕಂಬಳದ ಎರುಲಕ. ಸೊ ಆರು ಗಿಡ ಬೇರೆ ಎಂಕುಲು 2 ಜನ ಬಲ್ಪೇರೆ ಅಂಚ ಎಂಕುಲು ಎತ್ತುವನ ಎಂಚನ ದಾದನ ಪೂರ ಅರ್ನ ಕೈಟಿತ್ತೇನು. ಬಟ್ ಎಂಕ್ಲೆಗೆ ರಿವ್ಯೂಸ್ ತೂನಾಗ ಎಂಕ್ಲೆಗೆಲ್ಲ ಖುಷಿ ಆಂಡ್ ತ್ರಿಶೂಲನ್ನ ಎಂಕ್ಲೇನು ಯೂಸ್ ಮಲ್ತಿನ ರೀತಿಡ್ ಫಿಲ್ಮ್ ಮಿತ್ತು ಬೂರೊಂದುಂಡು ಅಂತ ಬಂದ ಅಂಚೆನೆ ಬೊಕ್ಕ ಎನ್ನಾವಡು ಸಮತಾಮ್ ಎನ್ನಾವಡು ಅದ ಕಾಂಬಿನೇಷನ್ ಉಂಡ ಸ್ಕ್ರೀನ್ ದ ಮಿತ್ತು. ಸೊ ಅವು ವರ್ಕ್ ಆಂಡ್ ಜನಕ್ಕುಲು ಕಾಂಪ್ಲಿಮೆಂಟ್ ಮಲ್ತೇರು. ಸೊ ಆ ಒಂಜಿ ಲವ್ ಸಾಂಗ್ ಎಡ್ಡೆ ಹಿಟ್ ಆವೊಂದುಂಡು ಮಯೂರಣ್ಣನ ಲಿರಿಕ್ಸ್ ಕಿಶೋರಣ್ಣನ ಮ್ಯೂಸಿಕ್ ಇಡ್. ಸೊ ಐತ ಒಟ್ಟುಗು ಫೈಟ್ ದಾದ ಇತ್ತಂಡ ಒಂಜಿ ಫೈರ್ ಪುರ ಫೈಟ್ ಮಲ್ತಿನ ಅವಲ ಜನಕ್ಕುಲು ಪಂಡ್ರೆ ಶುರು ಮಲ್ತೇರು. ಸೊ ದೀಸ್ ಆರ್ ಸಮ್ ಹೈಲೈಟಿಂಗ್ ಪಾಯಿಂಟ್ಸ್ ಆಫ್ ದ ಮೂವಿ. ಸೊ 2 ಗಂಟೆಡ್ ನಿಖುಲಿಗೆ ಫಸ್ಟ್ ಹಾಫ್ ಮುಗಿದು ಇಂಟರ್ವೆಲ್ ಆದ ನಿಖುಲ್ ಒಂಜಿ 10 ನಿಮಿಷ ಲೇಟ್ ಮಲ್ತಾಡ ಪಿಕ್ಚರ್ ಮುಗಿದ ಆಪುಂಡು. ದೇವನಾಗ 50-55 ಮಿನಿಟ್ಸ್ ಉಪ್ಪುಂಡು ಸೆಕೆಂಡ್ ಹಾಫ್. ಬಟ್ ಆತು ಕ್ವಿಕ್ ಹೋಗ್ಪುಂಡು ಫಾಸ್ಟ್ ಹೋಗ್ಪುಂಡು ಸಿನಿಮಾ. ಸೊ ಅಂಚಾದಿಂದು ಜನಕ್ಲೆಗೆ ಇಷ್ಟ ಆವೊಂದುಂಡು. ಬೊಕ 2 ಗಂಟೆ ಐನೇರ್ದ ಹತ್ರ ಜನಕ್ಕುಲು ಮಸ್ತ್ ಇಂಟ್ರೆಸ್ಟೆಡ್ ಬರೋದುಲ್ಲೇರು. ಎಂಕುಲು 2.5 ಗಂಟೆ ಇಜ್ಜಿ ಮಾರೆ 3 ಗಂಟೆ ಇಜ್ಜಿ ಸಿನಿಮಾ 2 ಗಂಟೆ ಎಂಗ್ಲೇ ತೂದು ರಪ್ಪ ಬರೋಲಿ ಅಂತ ಬಂದು. ಸೊ 2.5 ಗಂಟೆ ದಾದ ನಿಕ್ಲೆ ತಿಕ್ಕೊಂದಿತ್ತು ನಾವೇನು ಎಂಕುಲು 2 ಗಂಟೆ ಕೊರೋದಿಲ್ಲ. 2 ಗಂಟೆ ಐನೇರ್ದ ಹತ್ರ ನಮಕ್ ಸಿನಿಮಾದ ಶೋಸ್ ದಾದ ಉಂಡ ಅವು ಜಾಸ್ತಿ ಆವೊಂದುಂಡು. ಸೊ ಅಂಚಾದ ಇತ್ತೆ ನಮಕ್ ಸರ್ಕಸ್ ಆಯಿ ಬೊಕ್ಕ ನಮಕ್ ಊಲ ರಿಲೀಸ್ ಇತ್ತಲ್ಲ ನಡು ತುಳು ಹೆಂಗೆ ಗೊತ್ತು ಯಾನ್ ಸೂಪರ್ ಸ್ಟಾರ್ ಇರ್ತದೆ ಐದು ಬೊಕ್ಕೆ ನಮ್ಮ ಪುಳಿಮುಂಚೆ ರಿಲೀಸ್ ಆವೊಂದುಂಡು. ಸೊ ಅಂಚಾದ ಜನಕ್ಲೆಗೆ ಒಂಜಾತ್ ಇನ್ಫಾರ್ಮೇಷನ್ ಮುಟ್ಟೋಡು. ಸೊ ಅಂಚಾದ ನೇನು ನಿಖಲ್ ದಯಮಲ್ತದ ಅವೇನು ಮುಟ್ಟಾವಡು ಬಂದ್ಕೆ ಏನೋದಲ್ಲ ಬಾರಿ ಬೇಜಾರ್ದ ಸಂಗತಿ ತುಳು ಇಂಡಸ್ಟ್ರಿಗೆ ದಾದನ್ ಬನ್ನಾಗ ಮೂಡ್ ಬಿದ್ರೆಡು ಒಂಜಾತ್ ಇನ್ಕಮ್ ಬರ್ಪೀನಿ ಬನ್ನಾಗ ಜನಕುಲ್ ಅಲ್ಪ ತುಳು ಪಿಕ್ಚರ್ಗೆ ಎಡ್ಡೆ ರೆಸ್ಪಾಂಡ್ ಮಲ್ಪೇರು. ಪಾಪ ಜನಕುಲ್ ದಾದ ಮಲ್ಪೇರು ಥಿಯೇಟರ್ ಇಜ್ಜಿಂಡು ಅಕ್ಲೆಗ್ಲ ತುಯ್ಯರ್ ಆಸೆ ಉಂಡು ಬೊಕ್ಕ ಎಂಗ್ಲೆಗ್ಲ ಒಂಜಿ 4 ಪೈಸೆ ಬರ್ಪುನು ಅಲ್ಪಾರ್ದು. ಸೊ ಅಂಚಾದ ಯಾನ್ ಮೂಡ್ ಬಿದ್ರೆ ಬೊಕ್ಕ ಆ ಒಂಜಿ ಏರಿಯಾದ ಅಕಲ್ಡ ರಿಕ್ವೆಸ್ಟ್ ಮಲ್ತೋಡ್ವೆ ನಾವು ಒಂಜಿ ವೇಳೆ ನಮಕ್ ನ್ಯೂಸ್ ಪೋಪುಂಡ. ಸೊ ಕೈತಲ್ಡು ಒಂಜಿ ಕಾರ್ಕಳದ ರಾಧಿಕಾ ಅವಾರ್ಡ್ ಪ್ಲಾನೆಟ್ ಅವಾರ್ಡ್ ಸೊ ಅಲ್ಪ ನಮ್ಮ ಫಿಲ್ಮ್ ಬಲಿಪುಡು. ಸೊ ಇಪ್ಪೆ ಸೈಡ್ ಬತ್ತನಿಂದ ನಮ್ಮ ಕೆಲವು ಸುರತ್ಕಲ್ಗೆ ಕನೆಕ್ಟೆಡ್ ಆದ ನಮಕ್ ಥಿಯೇಟರ್ ಉಂಡು ಸಿನಿ ಗ್ಯಾಲಕ್ಸಿ ಉಂಡು. ಸೊ ಬಾಕಿ ದಾಖಲು ಪೂರ ಕುಡ್ಲಗೆ ಬರೋಡ ಹಾಪುಂಡು ಒಂಜಿ ಆ ಸಂದರ್ಭ ಬರ್ಪುಂಡು. ಸೊ ಅಂಚೆ ಅದು ಮೂಡು ಬಿದ್ರೆ ಒಂಜಿ ಮಲ್ಲ ಮೈನಸ್ ಪಾಯಿಂಟ್ ತುಳು ಸಿನಿಮಾ ಇಂಡಸ್ಟ್ರಿಗೆ ನಾನು ಪನಿಯರ್ ಇಷ್ಟ ಮಲ್ಪ ಲಾಸ್ಟ್ ಸರ್ಕಸ್ ಮಾತ್ರ ಐದಕ್ಕ ಅವು ತಿಕ್ಕಿದಿಚ್ಚಿ. ಸೊ ಅಂಚೆ ಅದು ಏರ್ಲ ಒಂಜಿ ಮಲ್ಲ ಮನಸ್ಸು ಮಲ್ತ ಆಯ್ನಾದ್ ಬೇಗ ಅಲ್ಪ ಒಂಜಿ ಥಿಯೇಟರ್ ಅವಾರ್ಡ್ ಅತ್ ಮಲ್ಟಿಪ್ಲೆಕ್ಸ್ ಅವಾರ್ಡ್ ಒಂಜಿ ದಾದಾಂಡ್ಲ ಒಂಜಿ ಬತ್ತನಿಂದ ತುಳು ಸಿನಿಮಾಗೆ ಮಸ್ತ್ ಒಂಜಿ ಹೆಲ್ಪ್ ಆಪುಂಡು. ಖಾಲಿ ನಮ್ಮ ಮೂವಿಗತ್ತು ಫ್ಯೂಚರ್ ಮೂವಿಗ್ಲ ಅಂತ ಅನ್ಪುನ ಒಂಜಿ ಪಾತೆರ ಈ ಸಂದರ್ಭ ಹೆಂಗೆ ಪನಿಯರ ಇಷ್ಟ ಮಲ್ಪ ಆಯ್ತು. ಒಟ್ಟಿಗೆ ಹೆಂಗೆಲ್ಲ ಎಡಿಟರ್ ಹೆಂಗೆಲ್ಲ ಮೂವಿದ ಗಣೇಶ್ ನೀರ್ಚಾರ್ ಉಲ್ಲೇರು. ಸೊ ಅವರೆಲ್ಲ ನಾನು ಎದ್ಕೊಂಡ್ವೆ ಬ್ಲಾಕ್ ಆದ ಬಾರಿ ಲೇಟ್ ಆದ ಮಾತಾರ ಲಂಚ್ ಆದ ಇಂದು ಎಂಕಲ ಸಿನಿಮಾದ ಹೈಲೈಟ್ಸ್ ಇಂದು ಎಂಕುಲು ಪನ್ಪುನತ್ತು ಒಂದು ದಾದ ನಮ್ಮ ಪ್ರೀಮಿಯರ್ ಒಂಜಿ ರೌಂಡ್ ಪೋದು ಬತ್ತನ. ಸೊ ಅವು ಹೈಲೈಟ್ಸ್ ನಿಖಲ್ನ ಎದುರು ಪಂಡ ಅಕ್ಟೋಬರ್ 27 ರಿಲೀಸ್ ಆಪುಂಡು ಅವತ್ತಂದ ಎಲ್ಲೆ ಕಾಂಡೆ ಪಂಡ ಶನಿವಾರ ಕಾಂಡೆ 11 ಗಂಟೆಗೆ ಪುತ್ತೂರು ಪ್ರೀಮಿಯರ್ ಶೋ ಒಂದುಂಡು. ಅವತ್ತಂದೆ ಎಲ್ಲಂಜಿ ಸಂಡೇ 22ಕ್ಕೆ 11 ಗಂಟೆಗೆ ಭಾರತ್ ಸಿನಿಮಾಸ್ ಪ್ರೀಮಿಯರ್ ಶೋ ಆಯರುಂಡು ಪೂರ ಪೇಡ್ ಪ್ರೀಮಿಯರ್. ಅವತ್ತಂದೆ ಮಣಿಪಾಲ್ಡ್ ನಮಕ್ 24th ಈವ್ನಿಂಗ್ 4 ಗಂಟೆಗೆ ಪ್ರೀಮಿಯರ್ ಶೋ ಆಯರುಂಡು. ಸಂಚಾದ ಎಂಕಲ ಪ್ರೊಡ್ಯೂಸರ್ನ ಊರು ಪುತ್ತೂರು. ಸೊ ಅಂಚಾದ ಅವಲ್ಲ ಈ ಸತಿ ನಮ್ಮ ಪ್ರೀಮಿಯರ್ ಶೋ ದೀತ. ಸೊ ಅವಾದ ನಮಕ್ ಗ್ರ್ಯಾಂಡ್ ರಿಲೀಸ್ 27ಗೆ ಒಂದುಂಡು ಬೊಕ್ಕ ಸ್ಪೆಷಲಿ ಆದ ಪುಳಿಮುಂಚಿ ಆರು ಪಂಡೇರು ಅವೇನೇ ಒಂಚೂರು ಯಾನ್ ಗಟ್ಟಿಡ್ ಬಂದ್ಬುಂದಾಂಡ ಪುಳಿಮುಂಚಿ ತೂಪಿನಕ್ಲೆಗೆ ಒಂಜಿ ಬೈಕ್ ವಿನ್ ಆಪಿನೆಲ್ಲ ಚಾನ್ಸ್ ಉಂಡು. ಸೊ ಒಂದು ಒಂಜಿ ಇದಾದ ಆಪುಂಡು ಬಂದಾಗ ಫಿಲ್ಮ್ ಇಂಡಸ್ಟ್ರಿ ಜನಕ್ಕುಲ್ ಬೇಗ ಬತ್ತು ತೂವಾಡ್ ಬಂದ್ಬುನ ಒಂಜಿ ಉದ್ದೇಶ ಮಾತ್ರ ದೀತೀನಿ. ಯಾಕಂದ್ರೆ ಬಂದಾಗ 3 weeks ಇರೋದು ಬೊಕ್ಕ ನಮಗೆ ಗೊತ್ತುಂಡು ನಾವು ಏಪಲ್ದೆಲ್ಲ ಪಂಪಿನ. ಸೊ ಅಂಚಾದ ಏತು ಬೇಗ ಜನಕ್ಕುಲ್ ಬರ್ತದೆ ತೂಪೇರ ಅದು ನಮಗೆ ಹೆಲ್ಪ್ ಆಪುಂಡು. ಜಿಕ್ಸರ್ ಬೈಕ್ ಮಲ್ಲ ಒಂಜಿ 2 lakhs 2,80,000 ಅಂದ ಯಾನ್ ಬಿಡ್ತೀನ ಬೈಕ್ ಒಂಜಿ ಅಂಚಾದ ಅವೇನು ನಮ್ಮದಿ ಒಂದು ಅನಗ ಸುಜುಕಿ ದಕುಲು. ಸೊ ದುಂಬ ಇದೇರು ತುಳು ಫಿಲ್ಮ್ಗೆ ಅವು ಸಪೋರ್ಟ್ಲ ಮಲ್ಲ. ಸೊ ಏರಾಂಡ್ಲ ಲಕ್ಕಿ ವಿನ್ನರ್ಗೆ ಅವು ನಮ್ಮ ಓಪನ್ ಆದ ನಮ್ಮ ಅವೇನು ಸೋಲ್ತಿಲ್ಲ ಕೆಂಚ ಟಿಕೆಟ್ ಬರೋದು ಎಪ್ಪೆರುಂಡು ಬೊಕ್ಕ 25 days ಆಯ್ಬೊಕ್ಕ. ಸೊ ಒಂದುಲ ಒಂಜಿ ಹೈಲೈಟಿಂಗ್ ಪಾಯಿಂಟ್ ಪುಳಿಮುಂಚಿ ತೂಲೆ ಒಂಜಿ ಜಿಕ್ಸರ್ ಬೈಕ್ ಗೆಂದಲೇನು ಬಂದ್ನ. ಸೊ ಒಂದೇನಿಲ್ಲ ಒಂಜಿ ಹೈಲೈಟಿಂಗ್ ಪಾಯಿಂಟ್ ಆಫ್ ಪುಳಿಮುಂಚಿ ಪನಿಯರ್ ಇಷ್ಟ ಮಲ್ಪ. ಟೋಟಲಿ
ಈ ಸಿನಿಮಾ ತೂಯರೆ ಬತ್ತನಂದಾಣ ಎಂಕಲ್ನ ಎಶ್ಯೂರೆನ್ಸ್ ಎಂಕಲ್ನ ಡೈರೆಕ್ಟರ್ನ ಎಶ್ಯೂರೆನ್ಸ್ ನಮ್ಮ ಸಿನಿಮಾ ಟೀಮ್ದ ಎಶ್ಯೂರೆನ್ಸ್ ಈತೆ ಎಪ್ಪನು 2 ಗಂಟೆಗೆ ನಿಖಿಲ್ ಕೊರೋನಾ ಕಾಸಿಗೆ ದಾಲ ಮೋಸ ಇಜ್ಜಿ ಕೆಲವರಿಗೆ ಪಿಕ್ಚರ್ ಮಸ್ತ್ ಇಷ್ಟ ಆಪುಡು ಕೆಲವರಿಗೆ ಪಿಕ್ಚರ್ ಇಷ್ಟ ಆಪುಂಡು ಸೊ ರಡ್ಡೆಡ್ಲ ಉಂಡು 5 ತಿರ್ತಿಚ್ ಅವು ಮಾತ್ರ ಎಂಕ್ಲ ಪ್ರಾಮಿಸ್ ಇಷ್ಟ ಆಪುಂಡು ಮಸ್ತ್ ಇಷ್ಟ ಆಪುಂಡು ಓಕೆ ಸೊ ಈ 2 ಪಾಯಿಂಟ್ ಎಂಕ್ಲ ಎಶ್ಯೂರೆನ್ಸ್ ಮಲ್ಪೊಲಿ ಚಿತ್ರ ತಂಡರ್ದು ಪುಳಿ ಮುಂಚಿ ಕೊಡಕೆನ ಅಪ್ಪುಡು ಅಂಚನಿಕಲು ಮಾತೆರ್ಲ ಆಯ್ನಾತು ಪ್ರಚಾರ ಕೊರಡಿ ಚಿತ್ರ ನಿರ್ಮಾಪಕರು ಹರಿಪ್ರಸಾದ್ ರೈ, ನಟೆ ರಾಹುಲ್ ಅಮೀನ್, ಕೆಮರಾಮ್ಯಾನ್ ಮಯೂರ್ ಶೆಟ್ಟಿ, ಡಿಬಿಸಿ ಶೇಖರ್, ಪ್ರಜ್ವಲ್, ಹರೀಶ್ ನಾಯಕ್, ಗಣೇಶ್ ನಿರ್ಚಾಲ್ ಸುದ್ದಿಗೋಷ್ಠಿ ಒಟ್ಟಿಗೆ ಇದ್ದಾರೆ. ಆಸ್ ಅ ಫಿಲ್ಮ್ ಮೇಕರ್ ನಮ್ಮ ಸಿನಿಮಾ ಮಲ್ತಂಡಲ್ಲ ಆಡಿಯನ್ಸ್ ಎಲ್ಲ ಬೊಕ್ಕ ನಮ್ಮ ನಡುಡು ಉಪ್ಪುನಂಚಿನ ಒಂಜಿ ಮೀಡಿಯಾ ಅವು ನಿಕುಲೆ ಎಂಚಿನ ಮಲ್ತಂಡಲ್ಲ ನಮ್ಮ ಬರೋಡು ಅವು ನಿಖಲ್ನ ಕೈತಲೆ ಒಂದು ಪರಂಪರೆ ನಮ್ಮ ಈ ಗಲ್ಲಿಗೆ ಓಣಿ ಒರ್ಕುಡು ನಮ್ಮ ಸಿನಿಮಾ ಮಲ್ತದ ಬಂದು ಜನಕ್ಲೆಗೂ ಗೊತ್ತಾವಡುಂದಾಂಡ ಅವು ನಿಕ್ಲೇರ್ದೆ ಸಾಧ್ಯ ಐಕ್ ಬೋಡದಿನಿ ಮಾತೆರೆಲ್ಲ ಒಟ್ಟು ಸೇರ್ಪಾದು ಕುಂಜಿ ನಿಕ್ಲ್ಡ ಸೋಲೋ ಇಟ್ಟು ನಮ್ಮ ನಟ್ಟೊಂದು ನಿಕ್ಲಕ್ಕೆ ಏನೊಂದು ಆದ ಪನ್ನಂಡ ದಯಮಂತ್ರಿ ನಮ್ಮ ಪಿಕ್ಚರ್ನ ಮಾತ ಕಡೆಕ್ಲ ಎತ್ತಲೆ ನಿಕ್ಲ ಪ್ರಚಾರದೇ ನಮ್ಮ ಸಿನಿಮಾ ಬರೋದುಂಡು ಪನ್ಪಿನ ಜನಕ್ಲಿಗೂ ಗೊತ್ತಾವಡು ಹೊರ ಥಿಯೇಟರ್ಗೆ ಹಾಕಲು ಬತ್ತಿರಡ ಬೊಕ್ಕ ನಮ್ಮ ರೆಸ್ಪಾನ್ಸಿಬಿಲಿಟಿ ಯಾವುದಾದುಂಡು ಅತನ ಹೊರ ಹಾಕಲು ಬರ್ಪಿನ ಮುಟ್ಟ ಅವು ನಮ್ಮ ನಿಕ್ಲ ರೆಸ್ಪಾನ್ಸಿಬಿಲಿಟಿ ಆಯ್ತು ಬೊಕ್ಕ ಅವು ನಮ್ಮ ರೆಸ್ಪಾನ್ಸಿಬಿಲಿಟಿ ನಮ್ಮ ಎಂಚ ಸಿನಿಮಾ ಮಲ್ದ ಆಯ್ತ ಮಿತ್ತ ಡಿಪೆಂಡ್ ಆಪುಂಡು ಅಂಡ್ ಅಕ್ಲೆಗೆ ಒಂಜಿ ಈ ಸಿನಿಮಾ ಉಂಡು ಪನ್ಪಿನ ಈ ಪಿಕ್ಚರ್ದ ಈ ಪುದರ್ದ ಒಂಜಿ ಪಿಕ್ಚರ್ ಉಂಡು ಪನ್ಪಿನ ಒಂಜಿ ಪಾತ್ರನ್ನು ಜನಕ್ಲಿಗೆ ಎತ್ತವನಚ್ಚಿನ ಕಾರ್ಯ ಆಪಿನ ಅವು ನಿಕ್ಲೇರ್ದು ಮಾತ್ರ ಸೊ ದಯಮಲ್ತದೆ ಮಾತ ಪತ್ರಿಕಾ ಮಿತ್ರರೆಲ್ಲ ಒಂಜಿ ಭಿನ್ನಪದಾದ ಪಂಡ ಪಿಕ್ಚರ್ನ ಸಪೋರ್ಟ್ ಮಾಡಲಿ ಒಂಜಿ ಆತ್ ನಿಖಲ್ನ ಬರವಣಿಗೆ ಜನಕ್ಲಿಗೆ ಎತ್ತಾಲೆ ಈ ಸಿನಿಮಾ ಒಂಜಿ ಉಂಡು ಪನ್ಪಿನ ತೆರಿಪಾಲೆ ಥ್ಯಾಂಕ್ ಯು ಸೋ ಮಚ್. ಪುಳಿ ಮುಂಚೆ ಎಂಕುಲು ರೆಡಿ ಮಲ್ತದ ಆಲ್ರೆಡಿ ಮಸ್ತ್ ಭಂಗ ಬೈದ ಅಂದು ಪನ್ಪುಲೆ ಕಜ್ಜಿ ನಿಖಲ್ನ ಎದುರು ದೀದ ಆತಂಡು ನನ್ನ ಮಾಧ್ಯಮ ಮಿತ್ರರು ನಿಖಲ್ನ ಸಪೋರ್ಟು ಅಗತ್ಯ ಜನಕಲ್ನ ಸಪೋರ್ಟು ಮೇಯ್ನ್ ಅದು ಒಂಜಿ ಎಂಟರ್ಟೈನ್ಮೆಂಟ್ ಇತ್ತಿನಂಚಿನ ಸಿನಿಮಾ ತ್ರಿಶೂಲ್ ಶೆಟ್ರಿಗೆ ಒಂಜಿ ಮಲ್ಲ ಥ್ಯಾಂಕ್ಸ್ ಏಪಲ ನೆನಪುಡು ಒರಿಯುನಂಚಿನ ಒಂಜಿ ಸಿನಿಮಾನ ನಂಬುದು ಕೊರಿಯರು ಆ್ಯಸ್ ಅ ಕ್ಯಾಮ್ರಾಮ್ಯಾನ್ ಅದು ಹಿಂಗೆ ಆಯ್ನಾತ್ ಒಂಜಿ ಕ್ವಾಲಿಟಿ ಓಲ್ಲ ಕಾಂಪ್ರಮೈಸ್ ಆವಂದಿ ಲೆಕ್ಕ ಎಕ್ವಿಪ್ಮೆಂಟ್ ದಾದ ಬೋರ್ಡ ಮಾತ ಕೇಂದ್ರೇನು ಮಾತ ಕೊರಿಯರು ನಮ್ಮ ಪ್ರೊಡ್ಯೂಸರ್ ಸೊ ಅಕ್ಲೆಗ್ಲ ಒಂಜಿ ಮಲ್ಲ ಥ್ಯಾಂಕ್ಸ್ ಮಾಡೊಂದು ಮೂವಿನ ನಿಖಲ್ನ ಎದುರು ಮಾತ್ರ ಬರೋದುಂಡು 27th ನಿಖಲ್ನ ಸಪೋರ್ಟ್ ಇಂಚನೆ ಬೋರ್ಡು ಮೂವಿನ ಗೆಂದಾಲೆ ಎಂಕ್ಲೆಗೆ ಆಶೀರ್ವಾದ ಮಾಡ್ತದೆ. ಥ್ಯಾಂಕ್ ಯು ಸೋ ಮಚ್. ಮಾತಾಡಿಗಳು ನಮಸ್ಕಾರ. ಪುಳಿಮುಂಚಿ ಇಂದು ಪುಳಿಮುಂಚಿದ ಲೆಕ್ಕನೆ ಕೊಡಕ್ಕನೆ ಇತ್ತಿನಂಚಿನ ಒಂಜಿ ಸಿನಿಮಾ ಮಾತ ಪ್ರೇಕ್ಷಕ ವರ್ಗದ ಕಡೆಗೆಲ್ಲ ಒಂಜಿ ಇಷ್ಟ ನಂಚಿನ ಒಂಜಿ ಕಂಟೆಂಟ್ ಬತ್ತೊಂದು ಕಾಮಿಡಿ ದೊಟ್ಟುಗು ಇಂಕ್ಲ ಬೈದ ನೆಟ್ ನಮನೆದ ವಲ್ಗಾರಿಟಿ ಅವಾರ್ಡ್ ಅಂಚಿನ ದಾಲಜ್ಜಿ ಕಾಮಿಡಿ ಪಕ್ಕ ಸ್ಟೋರಿ ಪಕ್ಕ ಡೈಲಾಗ್ ಎಲ್ಲ ಹೆಂಗೆ ಕೊಂಚ ಬರೆಯರ ಅವಕಾಶ ಕೊಡ್ತೀರಿ ಮಾತೆರೆಗಳು ಇಷ್ಟ ಆಪಣೊಂದು ಎನ್ನದೆ ಮಾತಾ ಪತ್ರಿಕಾ ಮಿತ್ರರಿಗೆ ಧನ್ಯವಾದ. ಥ್ಯಾಂಕ್ ಯು. ಫಸ್ಟ್ ಆಫ್ ಆಲ್ ಹಿಂಗೆ ಈತ್ ಜನ ತೂದು ಭಾರಿ ಖುಷಿ ಅಂಡು ಯಾನು ಈತ್ ಜನ ಮಮ್ಮಲ್ಲಿ ಇಪ್ಪರು ಬಂದು ಎನ್ನದು ಜಿಯಾನು ಮೂಜ ಜನ ಬತ್ತದು ಕೇಂದ್ರ ಬಂದು ಎನ್ನದಿತ್ತೆ ಅವ್ರು ಪಿ ಬಿ ಹಚ್ಚಿ ಅನುಶ್ರೈಗಳು ಮತ್ತು ಮಲಮಲಗಳು ಮುಲ್ಪ ಬೈದೇರು ಖುಷಿ ಅಂಡು ನಿಖಲ್ನ ಸಪೋರ್ಟ್ ಇಂಪಾರ್ಟೆಂಟ್ ಫಿಲ್ಮ್ ಎಂಕ್ಲ ಮಲ್ಪ ಕತೆ ಬರೆಯುವ ಶೂಟಿಂಗ್ ಮಲ್ಪ ಪೂರ ಮಲ್ಪ ಬಟ್ ನಿಖಲ್ನ ಪ್ರಚಾರ ಇಂಪಾರ್ಟೆಂಟ್ ಇಂಚಿನ ಒಂಜಿ ಫಿಲ್ಮ್ ಉಂಡುಗೆ ಇಂಚ ಆತನಿಗೆ ಬಂದು ನ್ಯೂಸ್ ನಿಖಲ್ ಮುಟ್ಟವಡು ನಿಖಲ್ ಏತ್ ನ್ಯೂಸ್ ಮುಟ್ಟಾರು ಆತ ಎಂಕ್ಲೆಗೆ ಅಪ್ಪನ ಬಂದು ಸೊ ಥ್ಯಾಂಕ್ಸ್ ಒನ್ಸ್ ಅಗೇನ್ ಜನ ಬತ್ತನೇಕ ಥ್ಯಾಂಕ್ ಯು ಒಟ್ಟು ಸೇರಿದು ನಮ್ಮ ಒಂಜಿ ನೀನು ಪೂರ ನೈಟ್ ಗುಡ್ ಯು ವಿಲ್ ಸ್ಪೆಂಡ್ ಒನ್ ಗುಡ್ ಈವ್ನಿಂಗ್ ವಿತ್ ದಿಸ್ ಆಸ್ ಎ ಗ್ರೂಪ್. ಥ್ಯಾಂಕ್ ಯು ಒನ್ ಆ್ಯಂಡ್ ಆಲ್.